ಪುರಲ್ದಪ್ಪೆನ ಜಾತ್ರೆದ ಪೂರ್ವಭಾವಿಯಾದ ನಂದ್ಯ ಮನೇಲ್ ಊರ್ಯದ ಈ ಗ್ರಾಮದ ಭಗವತಿ ತೀಯ ಸಮಾಜ ಮುಕ್ಲೇನು ಚೇರ ರಾಜೇರು ಮುಲ್ಪ ಸ್ಥಾಪನೆ ಮಲ್ತೇರು ಅಂಚ ಆ ಕಲೇರಿ ಪಂಪಿನ ವಿದ್ಯೆ ಆ ರಕ್ಷಕರಾಯಿನಂಚಿನ ಆ ವ್ಯವಸ್ಥೆಡು ಎಂಕಲ್ನ ಮುಲ್ಪ ಭಗವತಿ ಅಂಚನೆ ಕದಿರ್ಮುಡಿ ಅಂಚನೆ ಭದ್ರಕಾಳಿನ ಬಿಂಬ ಉಲ್ಲಾಕುಲ್ನ ರಡ್ಡು ಖಡ್ಗ ಇನ್ನೇನು ಪುರ ಪತ್ತೊಂದು ಓಡೊಡು ತೂಟೆದ ಬೊಲ್ಪುಡು ಪೋದು ಪಾಲ್ಗುಣಿ ನದಿನ ಕಡತ್ತದು ಆಮೇಟುಪ್ಪು ನಂಚಿನ ಮಾಮಾಯಿ ಕಟ್ಟೆಗ್ಲ ಒಂಜಿ ಸುತ್ತು ಬತ್ತದು ಅಲ್ಲೇನು ಪ್ರಾರ್ಥನೆ ಮಲ್ತದು ಅಂಚನೆ ದುಂಬು ಪೋದು ಮಾರ್ಗ ಕಡತದು ದ್ವಾರದ ಮುಖಾಂತರ ಉಲಾಯಿಪೋದು ದೇವಸ್ಥಾನದಲ್ಪ ಎಂಕುಲು ಉಂತ್ವ ಅಪಗ ಆಡಳಿತ ವರ್ಗದಕ್ಕುಲು ಬತ್ತದು ಎಂಕ್ಲೇನು ಉಲಾಯಿಗ್ಲೆ ತಂದು ಪೋಪೇರು ಅಂಚನೆ ಉಲಾಯಿ ಒಂಜಿ ಸುತ್ತು ಪೂರ ಬತ್ತದು ಎಂಕ್ಲಿಗೆ ಪ್ರಸಾದನ ಪೂರ ಕೊರ್ದು ಅಂಚನೆ ಎಂಕುಲು ಕೊನುತಿನಂಚಿನ ಈ ದೈವಿಕ ಸಾನ್ನಿಧ್ಯಲೇನು ಪೂರ ದಿಯರ ಒಂಜಿ ವ್ಯವಸ್ಥೆ ಉಂಡು ಅಲ್ಪ ಅವೇನು ಪೂರ ವ್ಯವಸ್ಥೆ ಮಲ್ತದು ಅಲ್ಪ ಎಂಕುಲು ಉಂತು ನಂಚಿನ ಒಂಜಿ ಕಾರ್ಯಕ್ರಮ ಐಡ್ದು ಬಕ್ಕ ಬಂಟ ಸಮುದಾಯದಕ್ಕುಲು ಬತ್ತದು ಅಕುಲ್ಲ ದೊಂದಿದ ಬೊಲ್ಪುಡು ಬತ್ತದು ಒಂಜಿ ಸುತ್ತು ಬತ್ತದು ಐಡ್ದು ಬಕ್ಕ ಧ್ವಜಾರೋಹಣ ನಂಚಿನ ಒಂಜಿ ಕಾರ್ಯಕ್ರಮ ಇಂದು ಪ್ರತಿ ವರ್ಷಲ ನಡತೊಂದು ಬರೋದಿತ್ತಿನ ಕಾರ್ಯಕ್ರಮ ಇಂದೊಂಜಿ 2001 ವರ್ಷದ್ದು ದುಂಬುದಿಂಚಿ ನಡತೊಂದು ಬೈದಿನಂಚಿನ ಸಂಪ್ರದಾಯ ಇಂದು ಇಲ್ಲಡ್ದು ಪೋಯಿನಂಚಿನ ನಟ್ಟೋಜ ಬ್ರಾಹ್ಮಣರು ಪುತ್ತಿಗೆಡುಪ್ಪು ನಂಚಿನ ಆ ವ್ಯವಸ್ಥೆಡು ಉಂತುದು ಅಲ್ಪ ಪ್ರಶ್ನೆನು ಪೂರಕ್ಕೆ ಎಂದು ಏತು ದಿನತ್ತ ಜಾತ್ರೆ ಬಂದು ಇನ್ನೇನೊಂಜಿ ಗೌಪ್ಯವಾದ ಆರು ಅಂಚನೆ ಅಲ್ತಿರ್ದು ಇಡೆ ಪೊಳಲಿಗೆ ಬತ್ತದು ದುರ್ಗಾ ಪರಮೇಶ್ವರನ ಗುಡಿ ತಪ್ಪಿರೋಡು ಉಂತುದುಪ್ಪೇರು ಅಪಗ ಸೇರಿಗಾರರನ್ನ ಕೆಬಿಟ್ ಆ ಏತುದಿಂತ ಪನ್ಪೇರು ಸೇರಿಗಾರರು ಎಂಕಲ್ನ ಮುಲ್ಪಡ್ದು ಪೋಯಿನಂಚಿನ ಆ ಭದ್ರಕಾಳಿ ಆ ಭದ್ರಕಾಳಿದ ದರ್ಶನ ಪಾತ್ರಿಯರುಲ್ಲೇರು ಅರ್ನ ಕೆಬಿಟ್ ಬನ್ಪಂಚ ಭದ್ರಕಾಳಿ ಏತು ದಿನತ್ತ ಜಾತ್ರೆ ಬಂದು ಘೋಷಣೆ ಮಲ್ಪುನಂಚಿನ ಒಂಜಿ ಮಲ್ಲ ಒಂಜಿ ಕ್ರಿಯೆಯಿಂದು ಇಂದೆಂಕುಲ ತೀಯ ಸಮಾಜದಕ್ಲೆಗ್ ಬಾರಿ ಒಂಜಿ ಹೆಮ್ಮೆದ ಕ್ರಿಯೆಲ ವಿಷಯಲ ಅಂದು ದಯಪಂಡ ಇಂದೆಟ್ಟು ಮಾತ ತೀಯ ಸಮಾಜದಕ್ಕುಲ್ಲ ಒಂಜಾದು ಒಟ್ಟಿಗೆ ಆದು ಪೋಡಾಯಿನಂಚಿನ ಇಂದು ಕಾರ್ಯಕ್ರಮ ಇಂದು ಅಂಚನೆ ಇನಿ ಎಂಕುಲು ಮಾತ ಮೂಲು ಸೇರ್ದ ಇನ್ನು ನನ್ನ ಒಂತೆ ಪೊರ್ತುಡು ಆರತಿ ಆದು ಮುಲ್ತುರ್ದು ಈ ಕಾರ್ಯಕ್ರಮ ಪಿದಾಡ್ರೆ ಉಂಡು ಅಂಚನೆ ಎಲ್ಲ ಕಾಂಡೆ ಕೂಡ ಅಲ್ತಿರ್ದು ಅಖಿಲೇಶ್ವರ ದೇವಸ್ಥಾನ ಪೋಯರುಂಡು ಅಲ್ಪಲ ಪೋದು ಕುದಿಲೆಪ್ಪೆರುಂಡು ಅಂಚನೆ ಕುದಿಲೆತ್ತದು ಅಲ್ಪ ಪ್ರಸಾದ ಪೂರದೆತ್ತೊಂದು ಪಿರ ಬತ್ತದ ಎಂಕುಲು ಕೂಡ ಆ ಓಲು ಪುರಲ್ದ ಜಾಗಡು ಕೂಡ ಅವೇನು ದಿಯರೆ ಉಂಡು ಐಡ್ದು ಬಕ್ಕ ಮನದಾನಿ ಕೂಡ ಸೋಮವಾರದಾನಿ ಅಂಚನೆ ಕೂಡ ಒಂದ್ ಸರ್ತಿ ಕುದಿಲೆತ್ತದು ಐಡ್ದು ಬಕ್ಕ ಕೂಡ ಅಲ್ತಿರ್ದು ಮಾತ ಕಾರ್ಯಕ್ರಮವನ್ನು ಪೂರ ಮುಗೀತದು ಕೂಡ ಅಂಚನೆ ಪಿರ ಬತ್ತದು ಮಾಮಾಯ ಕಟ್ಟೆಗೆ ಬತ್ತದು ಅಲ್ಪ ಒಂಜಿ ಸುತ್ತು ಬತ್ತದು ಅಲ್ಪ ದೀಪ ಪೂರ ದೀದು ಕುದಿಲೆಪ್ಪೆರುಂಡು ಅಂಚನೆ ಐಡ್ದು ಬಕ್ಕ ಕೂಡ ಓಡೊಡುಕುಲ್ದು ಪಿರ ನಂದ್ಯದ ಈ ಮಣ್ಣಿಗೆ ಬತ್ತದು ಆ ಮಾತ ಕೊಣತ್ತಿನಂಚಿನ ವ್ಯವಸ್ಥೆ ಎಲ್ಲ ಕೂಡ ಮುಲ್ಪ ದೀದು ಕೂಡ ಕುದಿಲೆತ್ತದು ಐಡ್ದು ಬಕ್ಕ ಪ್ರಸಾದ ವಿತರಣೆ ಪೂರ ಆದು ಮಾತೆರೆಗಳ ಪೂ ಪೂರ ಪಟ್ಟದು ಐಡ್ದು ಬಕ್ಕ ತಮ್ಮನದ ಒಂಜಿ ಒಣಸ್ದ ಲೆಕ್ಕೊಂಡು ಬೈದಿನ ಅಕ್ಲೆ ಪೂರ ಆ ತಮ್ಮನದ ಒಣಸನ್ನು ಪಾಡ್ದು ಅಕ್ಲೆಗ್ ಸಂತೃಪ್ತಿ ಮಲ್ತದು ಅಕ್ಲೆಗ್ ದಕ್ಷಿಣೆಯನ್ನು ಪೂರ ಕೊರ್ದು ಅಂಚ ಪೊರ್ಲುಡು ಕಡಪುಡು ನಂಚಿನ ಒಂಜಿ ಕಾರ್ಯಕ್ರಮ ಇದೊಂಜಿ 3 ದಿನದ ಕಾರ್ಯಕ್ರಮ ಎಂಕ್ಲೆಗ್ ಉಂಡು ಇಂದೆಟ್ಟು ಅಂಚ ಅವೇನು ಪೂರ ನೆರವೇರಿಸ್ಯಾರಿಗೋಸ್ಕರ ಇತ್ತೆ ಎಂಕುಲು ತಯಾರಾದು ಉಂತುದ ನನ್ನ ಒಂತೆ ಪೊರ್ತುಡು ಈ ಕಾರ್ಯಕ್ರಮ ಪೂರ ಪ್ರಾರಂಭ ಆಯರುಂಡು ಆ ನಾವೇ ಕಂಪ್ರಾಟ್ ಆಗಲಿ ಕಾರ್ಯಕರ್ತ ಅದನ್ನೇ ಹಾಕೊಂಡು ನಮ್ಮನ್ನ ಹಂಗೆ ಈ ಮಂಡ್ಯದ ಮನೆಯಲ್ಲಿ ಆರಾಧನೆ
ಗೋವಿಂದರಿ ಗೋವಿಂದ.
ಒಟ್ಟಿಗೆ